ಹಾಯ್ ಮಾತಾರಿಲ್ಲ ಮತ್ತೆಲ್ಲ ಇನ್ಸಲ್ಲ ಮತ್ತೆಲ್ಲ ಸೌಖ್ಯ ಅನ್ನಿಸ್ತದೆ ಎಲ್ಲ ಸೌಖ್ಯ ಇಲ್ಲ ಯಾನೇನು ಪಿದಾರ್ದು ಒಡೆ ಪಂಡ ಎನ್ನ ಇನಿ ಬರ್ತ್ಡೇ ನವಂಬರ್ 13 ಸೊ ಇದು ಟೆಂಪಲ್ ಪಿದಾರ್ದು ಕುಲ್ಲುದೆ ಅಂಚ ಐತೆ ಪೋಡಾತಿ ಚೂರು ಕೊಡ್ತದನು ಸೊ ಈಗದು ಅರ್ಜೆಂಟ್ ಲಾಗ್ ಮಲ್ತಂದಿಲ್ಲ ಅಂಜ ಇತ್ತೆ ಟೆಂಪಲ್ ಪೋಡು ಸೊ ಇನ್ನಿತ್ತೆ ಒಂಜಿ ಎಲ್ಲೇ ಲಾಗ್ ಅವು ಚೂರು ಬೇಲೆ ಮತ್ತೊಂದು ಅರ್ಜೆಂಟ್ ಲಾಗ್ ಮಾತ ಮನ್ಪೋಡು ಅಂಚ ಅದು ಎಲ್ಲೇ ಲಾಗ್ ಅವು ಸೊ ಇನ್ನಿ ದಾದ ಮತ್ತು ವೀಡಿಯೋ ಮನ್ಪೇರ ಅಪ್ಪ ನಾನು ಮಾತೇನೋ ವೀಡಿಯೋ ಮಂತದ್ದು ಪಾಡ್ಬೈ ಇದೆ ಟೆಂಪಲ್ ಪೇರಂಡು ಇಕ್ಕದುಂಬು ಯಾರೋ ಪಂದಿತ್ತಿರು ಟೆಂಪಲ್ದ ವೀಡಿಯೋ ಅನ್ಪ್ಲಿಂದ ಗೈಸ್ ಯಾನಿಲ್ಲ ಈ ಸರಿ ಪಾತೇರ್ಜಿ ಬಂಡ ಹಿಂಗೆ ಪೊಡ್ತಾತಿತ್ತು ಸೊ ಸಾದಿಟ್ಟು ಪೋನ ಪಾತೇರ್ಕ ಬಂದಾಂಡು ಅಂಚ ಮಹಾಪೂಜೆಗೆ ನನಗೆ ಎತ್ತೋಡು ಒಂದು ಆಸೆ ಅವು 12 ಗಂಟೆ ಅನ್ನಕ್ಕೆ ಹಾಕೊಂಡು ಅಂಚ ಪೊಡ್ತಾಂಡು ವೀಸ ಪೊಂದಿಲ್ಲ ಅಂಚ ಏನೊಡ್ತಿ ಪೋಂದಿಪ್ಪನ ನೀ ಅಲ್ಲಿ ಯಾರನ್ನ ತಿಕ್ಕಂಡ ಯಾಕೆ ಹೋಗ್ನ ಸೊ ಎತ್ತ ತಿಕ್ಕದು ನಮ್ಮ ಅವ್ರದ್ದು ದೇವಸ್ಥಾನದ ಜನ ಕೂದಾಗತ್ತ ಹೋದು ಬರ್ಕೊಂಡು ಅಂಚ ಅಕ್ಕ ಇತ್ತದ ಅಕ್ಕ ಅಂಡ ಬರ್ತದವಳು ಸೊ ಅಕ್ಕ ಜಲಕ ಏನರ್ತಿ ಪುಂಡು ಅಮ್ಮಡಕ್ಕೆ ಎಣ್ಣೆ ಬರ್ಪಾಗಂದು ಅಂಬ ಪೂಜೆ ಬಂದಿರು ಅಂಚ ಸೊ ಓಕೆ ಗೈಸ್ ಏನು ಟೆಂಪಲ್ಗೆ ರೀಚ್ ಆನಾಗ ಅಲ್ಪ ಏನು ವೀಡಿಯೋನ ಕಂಟಿನ್ಯೂ ಅನ್ಪೇದೆ ಬಂಡಂಗಿತ್ತೆ ಸೇಂಕೊಂದು ಒಪ್ಪಬೇಕು ಪಾತ್ರೆ ಜಾಸ್ತಿ ಸೊ ಈಕದು ಬೈ ಗೈಸ್ ಯಾರು ಆದಿ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಬರ್ತೆ ಸೊ ಮತ್ತೆ ಬತ್ನಾತೆ ಯಾನು ತೋಡುದು ಅದನ್ನು ರಶೀದಿ ಮಾಡ್ತಾರೆ ಹಾಕೊಂಡ ಬಂದು ಒಂದು ಸ್ವಲ್ಪ ಕ್ಲೋಸ್ ಮಾಡ್ತೀರ ಆ ಟೆಂಪಲ್ದು ಪೂಜೆ ಅಂತಂದು ಸೊ ಅದರ ತನಕ ಕ್ಲೋಸ್ ಮಾಡ್ತಾರೆ ಪೂಜೆನಾಗ ಪಂಡ ಲೈಫ್ನ ಕ್ಲಿಪ್ತಿರು ಬಟ್ ಬುಕ್ ಪೋಯರ ಪೂಜೆ ಜಾಯ್ನ್ ಆಗಿರೋದು ಬುಕ್ ಭದ್ರಾಟರಿಗೆ ಬಿಡ್ಕೊಂಡು ಅಡೆ ಬಿಟ್ಟು ಏನು ತಿರ್ಕೊಂಡು ಬುಕ್ ಯಾನು ಅಡಿಗೆ ಹೋಗ್ಲಿ ಗೈಸ್ ಏನು ಮಲ್ಪೈತೆ ಪಾರ್ಕ್ ಕಡೆ ಉಲ್ಲೆ ಮಸ್ತ್ ಜನ ಉಳ್ಳೇರಿ ನೀನು ಪರ್ಬ ಅದು ಏರ್ಲಿ ಇಪ್ಪ ನೆಂತು ಮಾರ್ರೆ ಮುಲ್ಪತ್ತನಾಗ ಮಸ್ತ್ ಜನ ಉಳ್ಳೇರು ಪರ್ಬ ಅಂಡ ಹಾಕ್ಲಾಕ್ಲೆಲ್ಲ ಅಕ್ಲು ಬಿಸಿ ಆದಿಪ್ಪಿರುತ್ತಾ ಸೊ ಜನ ತಿಪ್ಪ ನಿಂತೆ ಯಾನು ಹೊರ್ತಿ ಬರ್ತದೆ ಅಲ್ಲಿ ಏನು ವೀಡಿಯೋ ಅಂತಂದಿಲ್ಲ ರೆಡಿ ಜೋಕ್ಲು ಎತ್ತಂದ್ರೆ ಅಕ್ಕ ನಮ್ಮನ್ನು ವೀಡಿಯೋ ಮಾಡಿ ಇವನು ಒಂದಿಲ್ಲೇರು ಗಟ್ಟ ಆ ಸೈಡ್ ತಕ್ಕಲ ತಿಪ್ಪುಡು ಹೆಚ್ಚಿನ ನಿಮಿಷ ಅಂಚ ಹಿಂಗೆ ಜೋರ್ದು ಅಡಿಕೆ ಹತ್ತನ ಈಗ ವೀಡಿಯೋ ಮಂತೆ ಸೀದಾ ಬತ್ತೆ ಅಂಚ ಗೈಸ್ ಬುಕ್ಕದ ಪಂಡ ಮಸ್ತ್ ಜನ ಉಳ್ಳೇರು ಬುಕ್ಕ ಏನಿತ್ತೆ ಮಲ್ಲ ದೇವಸ್ಥಾನಕ್ಕೆ ಪೋಡತಿ ಅಂಚ ಇತ್ತೆ ಪಿತ್ತಾಡ್ನ ಅಂಚ ಎನ್ನ ಒಂಜಿ ಸೆಲ್ಫಿ ತೆಪ್ಪಕ್ಕೆ ಬಂದಾಂಡ ಅಂಚ ಇತ್ತೆ ಇಡೀ ಬತ್ತದು ಒಂಚೂರು ಕುಲ್ನ ಸೊ ಇಲ್ಲೇ ಪ್ಲೇಸ್ ಮತ್ತೆ ನೀ ಟ್ರೈ ಪೋಟ್ ಮತ್ತೆ ಅಂತ ಅಲ್ಲ ಪತ್ತಾತು ಜಸ್ಟ್ ಕೈಟ್ಟಿ ಲಾಗ್ ಮಾಡ್ತಂದಲ್ಲಿ ಹಿಂಗೆ ಮಾಡಿದ್ರೆ ಮೂಗನೇನ ಯಾವಾಗ ಹೋಗ ಏನಿಂತೆ ಬ್ಯಾಕ್ ಹಿಡ್ದು ಎಂಟರ ಅಂತುಳ್ಳೆ ಗೈಸ್ ರಶ್ ಉಂಟು ನಾನು ಪಿದಾಯ್ತು ಕೈ ಮುಗಿಯೇ ಬರ್ತೇನೆ ಎಷ್ಟು ಜನ ರಾಮ ಅಪ್ಪುಜಿ ಮಾರ ಶೀಘ್ರ ದರ್ಶನಕ್ಕೆ ಮಸ್ತ್ ಜನ ಕ್ಯೂ ಉಂಟುದಿರು ಎಂಟ್ಲೆಗಂತ ಶೀಘ್ರ ದರ್ಶನ ಮನ್ಪುಜ ಪಿದಾಯ್ತು ಕೈ ಮುಗಿಯಬೇಕು ಗೈಸ್ ಫೈನಲಿ ಒಂದು ಬೆಳಪ ಇನ್ನು ಗೊತ್ತದಲ್ಲಿ ಸಿಕ್ಕಿದೆ ಸೊ ಅಂಚಾದ ಇಂದು ಶೀಘ್ರ ದರ್ಶನ ಸಿಕ್ಕಂಡೆ ಸೊ ಇದು ಕ್ಯೂಡಿಲ್ಲ ಒಂದು ಶೀಘ್ರ ದರ್ಶನದ ಕ್ಯೂವೇ ಮಸ್ತ್ ಉಂಟು ಇದು ವನಸು ಬಂದಿಲ್ಲ ಇದು ಜಯಂತನೇ ಸಿಕ್ಕಿದೆ ಸೊ ಅದಕ್ಕೆ ಒಂಜಿ ಬೇಗ ವನಸು ಹಾಕಿ ತೋರ್ತು
ಹಾಯ್ ಹಾಂ ಹಾಂ ಹಾಯ್ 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 ಹೇಳು ಹಾಯ್ ಹೇಳಂತೆ ಏನು ಆದಿತ್ಯನಾ ಗೈಸ್ ಯಾನಿತ್ತೆ ಇಲ್ಲ ಗಿಫ್ಟ್ ಮಾತೆ ಸೊ ಕೆಲವು ಗಿಫ್ಟ್ ಮಾತುಂಡ ಇಂದು ಬೋಡತೆ ಆ್ಯಂಡ್ ಏನೊಂಜಿ ಡಬ್ಬಿ ಉಂಡದ ದುಡ್ಡುದ ಐನೊಂಜಿ ಓಪನ್ ಮನ್ಪಡತೆ ಸೊ ನಾನು ಒಂಜಿ ಜನ ಟೆನ್ ಸಾಲ ಮಂತದೆ ಸೊ ಇನ್ನು ರಿಟರ್ನ್ ಮನ್ಪಡತೆ ಅಂಚ ಅದು ಡಬ್ಬಿ ಕೊಯ್ಯೋಡತೆ ನಾ ಅದೊಂದು ಬುಧಾರ ಕೊರಡು ಬಂದಲ್ಲೇ ಐದಕ್ಕೆ ಕಾಸ್ಲು ಒಂಚೂರು ಕಮ್ಮಿ ಉಂಡು ಗೈಟ್ ಐಕ್ ಅದು ಡಬ್ಬಿ ಓಪನ್ ಮನ್ಪಡಾಕೊಂಡು ಸೊ ಮತ್ತೆ ಓಪನ್ ಅನ್ಪಕ್ಕೆ ಅಂಚನೆ ಗಿಫ್ಟನ್ನ ಏನು ತಜ್ಪಾಪೆ ದಾದ ಮತ್ತು ತಿಕ್ಕದನ್ನು ಬಂದು ತುಲಿ ಗೈಸ್ ಎಂಕ್ ತಿಕ್ಕದ ನಂಚಿನ ಗಿಫ್ಟ್ ಒಂದು ಐದಕ್ಕ ಒಂದು ಅನ್ನ ಮುರನಿ ಕೊಡ್ದೇವು ಒಂದು ಇನ್ನಿ ಒಂದು ಅಕ್ಲಿ ಓಪನ್ ಮಾಡ್ತಿರ್ತಾರೆ ನಂದು ಆನ್ಲೈನ್ ಬುಕ್ಕಿಂಗ್ ಸೊ ಅಂಚ ಅದು ಎಡ್ಡುಂಡ ಎಡ್ಡೆಜ್ಜ ಅಂತೂ ಇನ್ನು ಅದಿಪ್ಪುಡು ಚೆಕ್ ಮಂತನ ಅದಿಪ್ಪುಡು ಸೊ ಅಂಚ ತೂಕ ನಿಗ್ರಿಗೆ ದಾದ ಅಂದು ಅದಿಪ್ಪುತ್ತೆ ಸೊ ತಜಿಪವೆ ಗೈಸ್ ಒಂದು ಎಂಕ್ ದಾದ ಅಂದು ಗೊತ್ತುಂಡು ಗಿಫ್ಟ್ ಪಂಡ ಏನು ಮುರನಿ ಓಪನ್ ಮಲ್ತು ತಿತ್ತನೇ ಇರ್ದಾರ ಯಾನು ತೂತೆ ಅಂಚ ದಾದ ಅಂತ ತುದಿ ನಿಕ್ಕಿಲ್ಲ ಒಂದು ಟ್ರೈಪೋರ್ಡು ಇಂಕ್ ಯೂಸ್ ಆಪು ನಾವೇ ಈಗ ಗಿಫ್ಟ್ ಕೊರ್ನಕ್ಲಿಗೆ ಏನು ಒಂದು ಏನಾಗಿ ಫ್ರೆಂಡ್ ಕೊಡ್ತೀನ ಗಿಫ್ಟ್ ಸೊ ಅಕ್ಲಿಗೆ ಏನು ಮಸ್ತ್ ಥ್ಯಾಂಕ್ಸ್ ಮಾಡ್ರಿ ಇಷ್ಟಪಡ್ವೆ ಲಾಗದ ಮೂಲಕ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಗಿಫ್ಟ್ ಕೊರ್ನ ಒಂದು ಮಸ್ತ್ ಯೂಸ್ಫುಲ್ ಆವು ನೆಕ್ಸ್ಟ್ ಇಂಕ್ ಖುಷಿ ಉಂಡು ಇಂಕ್ ಈಗ ಗಿಫ್ಟಡು ಸೊ ಮಸ್ತ್ ಥ್ಯಾಂಕ್ಸ್ ಗೈಸ್ ಒಂದು ತಲೆ ದಾದಂತೂ ಒಂದುಲರ ಒಂದು ತಲೆ ನಾವು ಎಂಕ್ ಗೊಂಬೆ ಗಿಫ್ಟ್ ಕೊಡ್ತೀರ ಎಂಕ್ ಗೊಂಬೆ ಪಂಡ ಆತಿ ಸ್ಟೇಜ್ ಬಟ್ ತೂದು ಖುಷಿ ಪಡ್ಪೈತೆ ಎಂಕ್ ಗೊಂಬೆ ಬೋಡು ಅಂಚಿ ಕೆಲವದಕ್ಲೆ ಡಾಲ್ ಪಂಡ ಜೀವ ಪನ್ಪ್ಲೆಕ್ ಇರ್ತಾರೆ ಪಂಡ ಅವು ಬೋಡಿ ಮುಗ ಮಾತ ಕೊಂಚಕ್ಲೆಲ್ಲ ಒಂದೊಂದು ಡಾಲ್ ಇಪ್ಪುಂಡು ಬಟ್ ಎಂಕ್ ಆತಿ ಸ್ಟೇಜ್ ಬಟ್ ಅಕ್ಲೆ ಕೊಡ್ದೇರು ಎಂಕ್ ಡಾಲ್ ಗಿಫ್ಟ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒಂಜೇ ಗಿಫ್ಟ್ ಕೊಡ್ನತ್ತು ಟೋಟಲ್ 4 ಗಿಫ್ಟ್ ಕೊಡ್ದಿರು ಸೊ ದಾದಂದು ಮತ್ತೆ ತೂಲಿನಿಕ್ಕಿಲ್ಲ ಆ್ಯಂಡ್ ಅಂದೇನು ಓಲ್ದಿದ್ದು ನಂದು ಗೊತ್ತಿತ್ತು ಎಂಕ್ಲೆಲ್ಲ ನೆಂದು ಇನ್ನೊಂಡದ ಕಪ್ಪವು ಒಂಜಿ ರಡ್ಡು ತಿಂಗಳು ದಯಬಂಡ ಎಲ್ಲಿ ಹಾಕೋನಿಲ್ಲ ದೀಡ್ರೆಲ್ಲ ಜಾಗಿಜ್ಜಿ ಹಿಡ್ದಕ್ಕ ಐಕ್ ಶೋಕೇಸ್ ಮತ್ತು ಸೋಕು ಬೋರ್ಡು ಅವು ಮತ್ತು ಓಲೆಜ್ಜಿ ನಮ್ಮ ಇಲ್ಲಡು ಅಂಚ ಅವು ಎಂಕ್ಲ ದಿಕ್ಕೆಲ್ಲ ಸುಬತ್ತನಾಗ ಇನ್ನ ಪುಗೆ ಬರೋ ಇಲ್ಲಾಗ ಮತ್ತೆ ಬರ್ಕೊಂಡದ ಸೊ ಅವು ಮತ್ತೆ ಬರ್ತದೆ ಕಪ್ಪಾಯ್ ಜನ ಯಾರು ಈಗ ಗೊಂಬೆ ಪಾಪ ಅದಕ್ಕೆ ಪ್ಲಾಸ್ಟಿಕ್ ಕವರ್ ಮಂತದ್ದು ನೇಲದಿಡತಿ ಸೊ ಅಂಚ ಬಟ್ ಎಂಕ್ ಲೈಕ್ ಅಂಡ್ ದಾದ ಬಂಡ ದಾದನ್ ಎಂತ ಮರ್ತಂಡು ಇಪ್ಪಡು ಒಂದು ಎಂಕ್ ಲೈಕ್ ಅಂಡ್ ಈ ಗೊಂಬೆ ಅಂಚ ನೆಕ್ಸ್ಟ್ ಗಿಫ್ಟ್ ದಾದ ಅಂತುಕ ಆ್ಯಂಡ್ ನೆಕ್ಸ್ಟ್ ಗಿಫ್ಟ್ ಈಸ್ ಒಂದು ತಲೆ ಒಂದು ದಾದ ಗೊತ್ತಾ ಒಂದು ಮಗ್ಗದ ಕಪ್ಪು ಕೊಡ್ತೀರು ಒಂದು ದಾದ ವೆರೈಟಿ ಒಂದು ಒಂಜಿ ಡಿಫ್ರೆಂಟ್ ಒಂದು ಕಪ್ ಒಂದು ಬಂದಿಲ್ಲ ಅದು ಗೊತ್ತಾ ಇಂಡಕ್ಟಿವ್ ಲೈಟ್ಸ್ ಈಸ್ ಆನ್ ವೆನ್ ದ ಕಪ್ ಈಸ್ ಫಿಲ್ಡ್ ವಿತ್ ಲಿಕ್ವಿಡ್ ನೆಟ್ ವಾಟರ್ ಅವಡೆ ಜನ್ ಡ್ರಿಂಕ್ಸ್ ಅದನ್ನು ಫಿಲ್ ಮಾಡ್ತಂಡ ನೆಟ್ ಆಟೋಮೆಟಿಕ್ ಅದು ಕಲರ್ ಬರ್ಕೊಂಡಿಗೆ ಸೊ ಒಂದು ಲೈಟ್ ಏಪ ಆಫ್ ಆಪುಂಡು ಬಂಡ ನೆಟ್ ಇಪ್ಪುನ ವಾಟರ್ ಆರ್ ಲಿಕ್ವಿಡ್ ಏಪ ಖಾಲಿ ಆಪುಂಡು ಸಾರಿ ಡ್ರಿಂಕ್ಸ್ ಆರ್ ವಾಟರ್ ಏಪ ಖಾಲಿ ಆಪುಂಡು ಅಪ್ಪಗ ನೆಟ್ ಇಪ್ಪುನ ಲೈಟ್ಲ ಆಫ್ ಆಪುಂಡು ಸೊ ನೆಟ್ ಬ್ಯಾಟ್ರಿ ದದನ ಮತ್ತೆ ಉಂಡು ತುಲಿ ತೋಜುನ ದದನ ಗೊತ್ತಿಜಿ ಇವೆ ಅಂಚ ಒಂದು ಮಸ್ತ್ ಇಷ್ಟ ಅಂಡ ಇಂಕ ದಾದ ಪಂಡ ಒಂದು ಕುಪ್ಪಿಲತ್ತು ಬರಣಿಲತ್ತು ಪಂಡ ಬೂರ್ಂಡ ಅತ್ತು ಬೇಗ ಪೊಡಿ ಅಂದಿತ್ತೆ ಕುಪ್ಪಿ ಅಂಡ ಒಂದೊಂಥರ ಫೈಬರ್ ಬರ್ಪುಂಡತ ಫೈಬರ್ ಸೆಟ್ ಆ ಟೈಪ್ದ ಅಂಚ ಲೈಕ್ ಆಂಡಿಂಕ್ ಒಂದು ಮಸ್ತ್ ಸೊ ಫಸ್ಟ್ ಟೈಮ್ ಎಂಕ್ ಇಂಚ ಮತ್ತು ಗಿಫ್ಟ್ ತಿಕ್ಕೋಣ ಪಂಡ ಕರಿಸರ್ತಿ ಏನು ಲಾಗ್ ಹಿಡಿದು ಇಪ್ಪತ್ತಿತ್ತ ಹಿಡ್ದಕ್ಕ ಅಂದುವೆ ಫಸ್ಟ್ ಟೈಮ್ ಎಂಕ್ ಇಂಚ ಗಿಫ್ಟ್ ಐಟದ ಡ್ರೆಸ್ ಬೊಕ್ಕ ವಾಚ್ ಹಿಂಗೆ ತಿಕ್ಕದ್ನ ಕರಿಸರ್ತಿದ ಗಿಫ್ಟ್ ಒಂದು ಬರ್ಡೇಗೆ ಗಿಫ್ಟ್ ಒಂದು ಇದು ಸುಮಾರು ಬಗೆ ಅಂಚ ಹಿಡ್ದಕ್ಕ ಒಂಜಿ ಪೆನ್ ಕೊಡ್ದಿರ್ತಲಿ ಟಕ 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 ಅಂತ ಒಂದಿಪ್ಪಲಿ ಕ್ಲಾಸ್ ಬೋರಾನ ಟಕ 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 ಅಂತ ಒಂದಿಪ್ಪಲಿ ಎರೆಗನ್ನ ಉಪ್ಪತ್ರನ್ ಪಡ್ದಂಡ ಟಕ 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 ಅಂದಾಗ ಬಿತ್ತಿರ್ಕೋಬೋದು ಅಂತ ಒಂದಿಪ್ಪಲಿ ಬಟ್ ಎಂಕಂದು ಮಸ್ತ್ ಲೈಕ್ ಕಂಡು ಬೊಕ್ಕ ಎಲ್ಲೇ ಜೋಕ್ಲೇಕ ಒಂಥರ ಗೊಬ್ಬರ ಮತ್ತು ಸೋಕು ನೆಟ್ಟಿಪ್ಪ ಸಿಂಬಲ್ ಅಂತಾರೆ ಸೋಕೊಂಡು ಸೊ ಅಂಚ ಇಂದೆಲ್ಲ ಇಷ್ಟ ನಿಂಗೆ ಮಸ್ತ್ ಆ್ಯಂಡ್ ಹಿಡ್ದಕ್ಕೆ ಒಂದೊಂದು ಲಾಸ್ಟ್ ಗಿಫ್ಟ್ ಒಂದೊಂದು ಮರದ ಪೆನ್ ಒಂದು ಇದು ಮರ ಫುಲ್ ಒಂದು ಪ್ಲಾಸ್ಟಿಕ್ ಆದಿಪ್ಪಡು ಮೋಸ್ಟ್ಲಿ ಒಂದು ಬಟ್ ಒಂದು ಶೋಕುಂಡು ಒಂದು ಹಿಡ್ದಕ್ಕಂದು ಹಿಂಗೆ ಯೂಸ್ ಆಪು ನಾವೇ ಆ್ಯಂಡ್ ಇದು ಮಾತಾ ಕೊಡ್ತೀನ ನನ್ನ ಫ್ರೆಂಡ್ಗೂ ಥ್ಯಾಂಕ್ ಯು ಬಂದರೆ ಇಷ್ಟಪಡ್ತೆ ಥ್ಯಾಂಕ್ ಯು ಸೋ ಮಚ್
ಫ್ರೆಂಡ್ ಅಂಚ ಓಕೆ ಗೈಸ್ నేను ಮತ್ತೆ ನಮ್ಮ ಕಟ್ಟುದಿಕ್ಕ ನನ್ನ నేను ಬುಡ್ಪ ಒಂದುಗುಲುಂಡ ಅಮ್ಮ ಬತ್ತಿತ್ತು ನನ್ನ ದಲ ಪನ್ನುವೆರು ಆಯ್ಜಾ ಏತು ಕೊಟ್ಟು ತೂಪು ನೈನು ಹೊರನೆ ಹೊರನೇ ತೂಡು ಅಂಚ ಮತ್ತೆ ಪಂಟ ಒಕ್ಕಡಿದ ಅಂಚ ಪುರ ಕೇಂಟೊನ್ನತ ಐಕು ತುಂಬು ನಮ್ಮನೆ ನನ್ಪುಕ ಆ್ಯಂಡ್ ಈ ಗಿಫ್ಟ್ ಇಂಕ ಮಸ್ತ್ ಪಂಡ ಮಸ್ತ್ ಯೂಸ್ಫುಲ್ ಆಪುನ ಗಿಫ್ಟ್ ಆ್ಯಂಡ್ ಒಂದು ನೆಟ್ಲ ಒಂಜಿ ರಡ್ಡ್ ಗಿಫ್ಟ್ ಯೂಸ್ಫುಲ್ ಆಪುಂಡು ಅಂಚನೆ ಒಂದು ರಡ್ಡ್ ಗಿಫ್ಟ್ ಬಾಕಿದ ರಡ್ಡ್ ಗಿಫ್ಟ್ ಇಂಕ ಮಸ್ತ್ ಲೈಕ್ ಅಂಡ್ ಆ್ಯಂಡ್ ರಡ್ಡ್ ಗಿಫ್ಟ್ಲ ಇಂಕ ಮಸ್ತ್ ಖುಷಿ ಆಂಡ್ ಪಂಡ ಈ ಗಿಫ್ಟ್ ಕೊರ್ನಕ್ಲೆಗ್ ಕುಡೋರ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಆ್ಯಂಡ್ ಈ ಗಿಫ್ಟ್ ಕೊರ್ನಕ್ಲೆಗ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ರಡ್ಡ್ ಜನಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಓಕೆ ಗೈಸ್ ನಮ್ಮನ ಒಂದು ದುಡ್ಡುದ ಡಬ್ಬಿನ ಕೊಯ್ಯೋಡು ಅಂಚ ಓಕೆ ಗೈಸ್ ಅಂದುತ್ತಲೇ ಎನ್ನ ಕಾಸ್ತು ಡಬ್ಬಿ ಯಾನೊಂಜಿ ರಡ್ಡ್ ಮೂಜಿ ಸರ್ತಿದ ಲಾಗಡೆ ಅನ್ನಕ್ಲಿಗೆ ತೊಜ್ಪತೆ ಈ ಕಾಸ್ತು ಡಬ್ಬಿನ ಇನ್ನಿ ನಮ್ಮ ಈ ಡಬ್ಬಿನ ಕೊಯ್ಪುನ ಸಮಯ ಸೊ ತೂಕ ಏತ್ ಕಾಸು ಸೇವ್ ಆತನ ಪಂದ್ ಸೊ ಒಂಜಿ ಈತ್ ಕಾಸು ಇಪ್ಪು ಪಂದ ಆಪುಂಡು ದಾಯಪಂಡ ನಾವು ನೋಟು ಅಂಡ ಒಂಜಿ ಇತ್ತಾಗೆಲ್ಲ ಜಾಗ ಬೋಡಂಡ ನೆಟ್ ಸಾಧಾರಣ ಒಂಜಿ 10 ನೋಟು ಪಾಡ್ನಾಗ ಫುಲ್ ಆದಿಪ್ಪುಂಡು ಒಂಜ ಕಾಯಿನ್ಸ್ ನೆಟ್ ಬಾರಿ ಕಮ್ಮಿ ಇಪ್ಪುನ ಕಾಯಿನ್ಸ್ ಪಾಡ್ದನ ಒಂಜಿ ಈತೆ ಆಗ್ಬೋದನ್ನೈತೆ ಸೊ ಅಂಚೆ ಗೈಸ್ ಇತ್ತೆ ತೂಕ ನಿಕ್ಲೆಗ್ಲ ಒಂಚೂರು ಖುಷಿ ಇಪ್ಪು ಏತು ಸೇವ್ ಆತಿಪ್ಪು ನೆಟ್ಟು ಅಂಚೆ ಅಂತ ಗೊತ್ತುಜಿ ದಾದ ಬಂದು ನಿಕ್ಲೆ ಖುಷಿ ಆವಂದುಂಡ ಅಜ್ಜ ಹಿಂಗೆ ಗೊತ್ತುಜಿ ಬಟ್ ಕೆಲವದಕ್ಲೆ ಒಂಜಿ ಇಪ್ಪುಂಡು ಪಂಡ ಏತು ಸೇವ್ ಮಲ್ತಿಪ್ಪು ಅಲ್ಲಿ ಈ ಡಬ್ಬಿಡಿ ಏತು ಸೇವ್ ಅಂತ ಆಪುಂಡು ಬುಕ್ಕ ಜಾಸ್ತಿ 1000 ಮಿತ್ತು ಪೋತುಂಡ 1000 ಕಮ್ಮಿ ಉಂಡ ಅದು ಖಾಲಿ ನೋಟು ಮಾತ್ರ ನಿಪ್ಪುನ ಅಂಚೆ ಮತ್ತು ಕೆಲವದಕ್ಲೆಗ್ ಕ್ಯೂರಿಯಾಸಿಟಿ ಇಪ್ಪುಂಡು ಸೊ ಏನು ಬಿಸತ್ತಿಲ್ಲ ಬತ್ತಾಗ್ತದೆ ತೂಕ ಇತ್ತೆ ದೆನ್ ಕೊಯ್ಕ ತೂಕ ದೆನ್ ಮುತ್ತು ಕೊಯ್ಂಡ ಇಂಚ ಕೊಯ್ಂಡ ಅಂದು ಫುಲ್ ವೇಸ್ಟ್ ಆಪುಂಡು ಸೊ ಐಕ ಅದು ಮಿತ್ತಿರ್ದೆ ಕೊಯ್ಕ ದಯಪಂಡ ಅಂದು ಇತ್ತು ಯೂಸ್ ಆವತ್ತ ಬೆತ್ತದ ಕಣ್ಣ ಸೊ ಅಂಚ ತೂಕ ಇದೆ ಓಪನ್ ಮನ್ಪುಗ ನಮ್ಮ ಸೊ ಅಂಚೆ ಗೈಸ್ ಇತ್ತೆ ನಮ್ಮ ಕೊಯ್ಯರ ಹತ್ರ ಮನ್ಪುಗ నేను ಮುಲ್ಪನೆ ಕೊಯ್ಪುನ ಇಡ್ಡೆ ಶಕ್ತಿ ಪ್ರದರ್ಶನ ಬಲ ಪ್ರದರ್ಶನ ಏನ ಶಕ್ತಿ ಪ್ರದರ್ಶನ ಒಂದು ನಿಂತು ತುಳಿಗೆ ಗೈಸ್ ಈತ ಕಾಸು ಸೇವ್ ಆತಂದ್ರೆ ಸೊ ಒಂದು ಮಾತ ಈ ಡಬ್ಬಿಡ್ದು ದೆನ್ ಈ ಡಬ್ಬಿದ ಅದ ಪ್ರಭಾವ ಒಂದು ಬನ್ನೊಳ್ಳಿ ಪಂಡ ಎಂಕ್ ದುಂಬುಳ ಅಭ್ಯಾಸ ಇತ್ತು ಬಟ್ ಅರ್ಧ ನನಗೆ ಕೊಯ್ಯೊಂದಿತ್ತೆ ಇತ್ತೆ ಫುಲ್ ಆತಿದ್ದಲ್ಲ ಮುಕ್ಕಲ ನನಗೆ ಕೊಯ್ದೆ ಸೊ ಈತ ಸೇವ್ ಅಂಡ ಡಬ್ಬಿಡ್ದಾರ ಸೊ ನೆಟ್ 1550 ಕಾಸು ಟೋಟಲ್ ಸೊ ಈತ ಕಾಸು ಎನ್ನ ಕೈ ಡೋಲಂಟ ಈತ ಕಾಸು ಎನ್ನ ಕೈ ಟೋಲಂಡ್ ಇತ್ತುಂಡ ಈತೆ ಎಪ್ಪನೆ ನೆಕ್ ದುಂಬೆ ಖರ್ಚಾದು ಸೊ ಒಂದು ಹೆಂಗೆ ಖುಷಿ ಉಂಟು ಈತ ಸೇವ್ ಅಂತ ಬಂದು ಸೊ ನಿಕ್ಲೆಗ್ಲ ಈ ಟಿಪ್ಸ್ ಓಲಾಂಡ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಪಂಡ ಡಬ್ಬಿಡ್ ದಿಂಜದು ಪಂಡ ಹುಂಡಿ ದತ್ತ ಸೇವಿಂಗ್ಸ್ ಅದನ್ನ ಪಂತ ಇರೋದ ಸೊ ಅಂಚನೆ ನೀಟ ಎರಡಕ್ಕೂ ಕಾಯಿನ್ಸ್ ಉಂಟು ಕಾಯಿನ್ಸ್ ಏನು ಲೆಕ್ಕ ಮಾಡ್ತಿದ್ದೀವಿ ಅಂಚೆ ಗೈಸ್ ಈತ ಸೇವ್ ಆತಲು ನೆಟ್ 1550 ಕಾಸುಂಟು ಸೊ ಟೋಟಲ್ ಅದು 1662 ರೂಪಾಯಿ ಅನ್ನು ಸೇವ್ ಮಾಡ್ತದೆ ಒಂದು ಈ ಡಬ್ಬಿಡು ಸೊ ನಿಕ್ಲ ಏನೊಂಜಿ ಆಜಿ ತಿಂಗೋಲ ಅಂಡದನ್ನ ಈ ಒಂಜಿ ಡಬ್ಬಿಗೂ ಕಾಸು ಪಾಡ್ನ ಯಾನು ಸೊ ನಿಕ್ಲ ಟ್ರೈ ಮನ್ಪ್ಲೆಂಚ ಒಂದು ಬೆಸ್ಟ್ ಟಿಪ್ಸ್ ಅಂತ ಬಂದು ಸೇಮ್ ಅಂತಾರೆ ಪಂಡ ಎನ್ನೆಲ್ಲ ಶಾಲೆ ಪೋಪನ ಜೋಕ್ಲು ನಿಕ್ಲೆಗೆ ಮತ್ತು ಪಾಕೆಟ್ ಮನಿ ಮತ್ತು ಕೊಂಡ ಸೊ ಎಂಕ್ಲೆಲ್ಲ ಪಾಕೆಟ್ ಮನಿ ಮತ್ತು ಎಂಕ್ಲೆದೆಲ್ಲ ಕೊರ್ಪುಜೀರ ಆ ಒಂದು ಕಾಸನ್ನು ಮತ್ತು ನೆಟ್ ಮತ್ತು ಪಾಡ್ದಿಂದ ಏತೋ ಸೇವ್ ಅವು ಎಂಕ್ಲೆಗೆ ಇಂಚ ಅಜ್ಜಿಲಡೆ ಬೋನಾಗ ತಾತನಿಲ್ಲಡೆ ಬೋನಾಗ ಇಂಚ ಮತ್ತು ಕೊನ್ನೇನು ಸೇಮ್ ಅಂದು ಇವನ್ ಎಂಕ್ಲ ಸೊ ಅಂಚಾದು ನಿಕ್ಲ ಇಂಚನೆ ಸೇಮ್ ಅನ್ಪ್ಲೆ ಸೊ ಏಪಗನ್ಲ ಯೂಸ್ ಅವು ಆ್ಯಂಡ್ ಎಂಕ ನೀ ಖುಷಿ ಅವನು ಅದ ಪಂಡ ಯಾನು ಇಡೆ ಮುಟ್ಟೆ ಈತ್ ಕಾಸನ್ನ ಎನ್ನ ಕೈಟಿ ಅನ್ ಸೇವ್ ಮಂತ್ ನಲತ್ತದ ಪಂಡ ಎನ್ನಡ ಕಾಸಿತ್ತನ ನೀರದ್ದೆಲ್ಲ ಖರ್ಚು ಮಂತೆ ಸೊ ಅದೇನೊಂಜಿ ನೆಗೆಟಿವ್ ಪಾಯಿಂಟ್ ಅಂತ ನೋಡಿ ಸೊ ಅಂಚಾದ ಈತ್ ಕಾಸು ಸೇವ್ ಆತನ ಆ್ಯಂಡ್ ನೆಟ್ಟು ಕೆಲವು ಜನಕ್ಕೆ ಸಾಲ ಕೊರರುಂಡು నేను ಮತ್ತೆ ಕೊರದು ಒರಿನೇನು ಯಾನು ಯೂಸ್ ಮಂತನ್ನ ಸೊ ಗೈಸ್ ಓಕೆ ಗೈಸ್ ಯಾನೊಂದೇನು ನೆಕ್ಸ್ಟ್ ಲಾಗ್ ಕಂಟಿನ್ಯೂ ಮನ್ಪೆ ಓಕೆ ಬೈ ಗೈಸ್ ಏನೈತೆ ಅಡಿಗೆ ಮತ್ತು ಅದು ಐತೆ ವನಸು ಕುಲ್ಲುದೆ ದಾಲೇಜಿ ಸ್ಪೆಷಲ್ ಕಬಾಬು ಬುಕ್ಕ ಕೋರಿತ ಕಜಿಪುಂಡಾದೆ ಸೊ ಇತ್ತೆ ನೋಡು ಅಂಚ ಓಕೆ ಗೈಸ್ ಇನ್ನಿತ್ತ ಈ ಒಂಜಿ ಎಲ್ಲಿ ವೀಡಿಯೋ ನೀಡಿಗೆ ಮಂತಲ್ಲಿ ವೀಡಿಯೋ ಲಾಂಡ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪೆ ಅಂಚ ನನ್ನ ಮುಟ್ಲ ಸಬ್ಸ್ಕ್ರೈಬ್ ಮನ್ಪಂದಿದ್ದು ಒಂದಿತ್ತು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂಡೊಂದು ಇನ್ನಿತ್ತ ಈ ವೀಡಿಯೋ ನೀಡಿಗೆ ಮಂತದಲ್ಲಿ ವೀಡಿಯೋ ಲಾಂಡ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪೆ ಓಕೆ ಟೇಕ್ ಕೇರ್ ಬಾಯ್